बिमल जसु जोदायक फलचारी बुद्धिहीन तनु जानिके सुमरो पवन कुमार बल बुद्धि विद्या देव मई हरि को कलेश विकार। जय हनुमान जय हनुमान जय हनुमान। कडेंज ತ್ಯಾಂಪನ್ ಬಂಡಾರಿನ ಪುಲ್ಯಾದಿ ಡಾಕ್ಟರ್ ಮಹಾಬಲ್ ರೈಕಲ್ನ ಮಗೆ ಆದಿ ಮಿಥುನ್ ನಾಮ ಪಡೆದಿನಂಚಿನ ಎನನಿ ಈ ಸ್ಥಾನಗೆ ಈ ಜಾಗೆಗೆ ಈ ಒಂಜಿ ಹುದ್ದೆಗೆ ಅಲಂಕಾರ ಮಲ್ಪರ ಅವಕಾಶ ಮಲ್ತು ಕೊಡ್ತಿನಂಚಿನ ಯಾನ್ ತಪ್ಪು ಮಲ್ತಿಪ್ಪುನಾಗ ಈ ತಪ್ಪು ಮಲ್ತೊಂದುಲ್ಲ ಅಂತ ಪಂಡು ಯಾನ್ ಎಡ್ಡ ಕೆಲಸ ಕಾರ್ಯ ಮಲ್ಪುನಾಗ ಎನ್ನ ಬೆರಿಬೊಟ್ಟುದು ಎದುರು ಪೋಲ ಪಂಪುನಂಚಿನ ಪಾತ್ರ ಪನೊಂದು ಎನ್ನ ಮಾರ್ಗದರ್ಶನ ಅದು ಎನ್ನ ದಾರಿದೀಪ ಅದು ಏನನಿ ಮಿಥುನ್ ರೈ ದಕ್ಷಿಣ ಕನ್ನಡ ಜಿಲ್ಲೆದ ಕಾಂಗ್ರೆಸ್ ಪಕ್ಷದ ಲೋಕಸಭೆದ ಅಭ್ಯರ್ಥಿಯಾದ ಬಿಂಬಿಸರ ಕಾರಣಕರ್ತರಾಯನಂಚಿನ ಮೂಲ ಸೇರಿದಂಚಿನ ಸಮತೋಮ ಕಾಂಗ್ರೆಸ್ ಪಕ್ಷದ ನಿಷ್ಠಾವಂತ ಕಾರ್ಯಕರ್ತರನಕ್ಲೆಗೆ ನಾಯಕರನಕ್ಲೆಗೆ ಯುವ ಕಾಂಗ್ರೆಸ್ ಮಿತ್ರರನಕ್ಲೆಗೆ ಉಡಲ್ ತಿಂಜಿಗಿನಂಚಿನ ಸೋಲ್ಮನ್ ಸಂದ ಒಂದು ಅಭಿನಂದನೆ ಸಲ್ಲಿಸ್ತಾ ಹೋಗ್ತೀನಿ. ಈ ಮಿಥುನ್ ರೈ ನಿಖಿಲ್ನೇದು ಸುಮಾರು ಸತಿ ಭಾಷಣ ಮಾಡ್ತಿರ್ತೀವಿ ಅಂಡ ಓ ಯಾ ನಿಖಿಲ್ ಲೆಕ್ಕನೆ ಅವನು ಉಂಟೋದಿತ್ತೆ ಎನ್ನ ನಾಯಕ ಡಿ ಕೆ ಶಿವಕುಮಾರ್ ಬಂದಾಗ ಅಲ್ಪರ್ದೆ ಸೀಲೆ ಅವರಿ ಒಂದಿತ್ತೆ ಚಾಟ್ ಬೊಟ್ಟು ಒಂದಿತ್ತೆ ನೀವು ಅವನು ಉಂಟೊಂದಿತ್ತಿ ನಂಗೆ ಯೋಗ್ಯನೆ ಕೈ ಬತ್ತದು ಬಿರಲ್ ಬತ್ತದು ಇಡೇ ಕನತದು ಈ ಸ್ಥಾನ ಕರೆದಿನಂಚಿನ ಎನ್ನ ಗುರುಕುಲ್ನ ಎದುರು ಒಂದು ಎನ್ನ ಪ್ರಥಮ ಭಾಷಣ ಬಂದ್ರೆ ನಿಂಚಿ ಸಾವಿರ ಭಾವನಾತ್ಮಕವಾದಂತೆ ಬಹುಶಃ ಎನ್ನ ಗುರುಕುಲ ಎಪ್ಪಲ ಒಂಜಿ ಇಂಗ್ಲಿಷ್ ಒಂಜಿ ಗಾದೆ ಬಂದಿಪ್ಪೇರು ಅ ಲೀಡರ್ ಇಸ್ ದ ಒನ್ ಹೂ ಮೇಕ್ಸ್ ಅನದರ್ ಲೀಡರ್ ನಾಟ್ ಫಾಲೋವರ್ಸ್ ಐತ ಅರ್ಥ ಒಂಜಿ ನಿಜ ಜನನಾಯಕ ಏರ್ ಬಂಡ ಪಿರೊಂಜಿ ಜನನಾಯಕ ಏರ್ ಸೃಷ್ಟಿ ಮಲ್ಪೇನ ಆಯನೇ ನಿಜನಾಯನ ನಿಜವಾಯನಂಚಿನ ಜನನಾಯಕ ಇನಿ ಒಂಜಿ ಸಾಮಾನ್ಯವಾಯನಂಚಿನ ಕಾರ್ಯಕರ್ತನು ನಿಖಿಲೊಟ್ಟಿಗೆ ಉಪ್ಪುನಂಚಿನ ಈ ಕಾರ್ಯಕರ್ತನು ಇನಿ ಈ ಹಂತಗೆ ಕಣೆಯರ ಕಾರಣಕರ್ತರಾಯನಂಚಿನ ಸನ್ಮಾನ್ಯ ಡಿ ಕೆ ಶಿವಕುಮಾರ್ನ ಪುದ ದೆಪ್ಪಂಡೆತ್ತಿನ ಯಾನ್ ಮಲ್ಪುನಂಚಿನ ಗುರು ದ್ರೋಹ ಪಂಪುನಂಚಿನ ಪಾತ್ರ ಬರಂದು ವೇದಿಕೆ ಉಪ್ಪುನಂಚಿನ ಎನ್ನ ಗುರುಕುಲ ಪುದ ದೆಪ್ಪುನಂಚಿನ ಎನ್ನ ಆದ್ಯ ಕರ್ತವ್ಯ ಬರಂದು ಈ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರದ ಮಾಜಿ ಶಾಸಕರಾಯನಂಚಿನ ವಸಂತ ಬಂಗೇರ ಹೆಸರು ಇನಿ 5 ದಿನ ರಾತ್ರ ಪಗಲಿ ಎಂಕುಗೋಸ್ಕರ ಬೆಳ್ತ ದಿನಂಚಿನ ಎನ್ನ ನಾಯಕರನ್ನ ಪುದತೆಪ್ಪುರನ್ನ ಆದ್ಯ ಕರ್ತವ್ಯ ಎನ್ನ ಮಿತ್ರ ನಂಬಿಕೆ ದೀತಿನಂಚಿನ ಎನ್ನ ಜಿಲ್ಲಾ ಕಾಂಗ್ರೆಸ್ ಅಧ್ಯಕ್ಷರಾಯನಂಚಿನ ಹರೀಶ್ ಕುಮಾರ್ ಅರ್ನಲ ಪುದರ್ನೆತ್ತನೊಂದು ಬಹುಶಃ ಇನ್ನೆಂಕುಲು ಸುರುತ್ತ ಪ್ರಚಾರ ಸಭೆಯನ್ನು ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರದ ಶುರು ಮಾಡ್ತಾರೆ. ಅದಕ್ಕೆ ಕಾರಣ ಉಂಟು. ಯಾನು ನಾಮಿನೇಷನ್ ಮಾಡಿ ಬೊಕ್ಕ ಸುರುಕು ಬೈದಿನಿ ಧರ್ಮಸ್ಥಳ ಮಂಜುನಾಥೇಶ್ವರ ಸ್ವಾಮಿನ ಸನ್ನಿಧಾನಕ್ಕೆ ಬರ್ತದಿಲ್ಲ ಅಲ್ಪಡ್ದು ಎನ್ನ ಪ್ರಚಾರ ಶುರು ಮಾಡ್ತದೆ. ಇನಿ ಸುರುತ್ತ ಪ್ರಚಾರ ಬೆಳ್ತಂಗಡಿ ವಿಧಾನಸಭಾ ಕ್ಷೇತ್ರ ಬೈದ ಜನಕ್ಕೂ ಬರೋದಿತ್ತೇರೊಂದು ಬಿಜೆಪಿದ ಭದ್ರಕೋಟೆ ಅದು ಪರಿವರ್ತನೆ ಆಗ್ತದೆ. ಬಿಜೆಪಿದ ಭದ್ರಕೋಟೆ ಅದು ಪರಿವರ್ತನೆ ಆಗ್ತದೆ ಪಂಪುನಂಚಿನ ಸುದ್ದಿಗೆ ಹೊಂದಿತ್ತು. ಈ ಬಿಜೆಪಿದ ಭದ್ರಕೋಟೆ ಇಂಚಿನ ಜನಕ್ಕೂ ಬರೋದಿತ್ತೇರ ಆ ಭದ್ರಕೋಟೆ ಬಿರೋರ ಕಾಂಗ್ರೆಸ್ ಪಕ್ಷದ ಭದ್ರಕೋಟೆ ಅದು ಪರಿವರ್ತನೆ ಮಲ್ಪರೆ ಎಂಕೊಂದು ಸಂಕಲ್ಪದ ಒಂದು ಮುಲ್ಪಡ್ದ ಆರಂಭ ಮಲ್ಪುಟ ಪಂಪುನಂಚಿನ ಪಾತ್ರ ಪಂಪರ ಇಚ್ಛಿಸಾವ ಎನ್ನ ನಾಯಕ ಪಣ್ಣಲೆ ಕಲೆ ಯಾನ್ ಕಾಲಿ ಒಂಜಿ ದೀಪ ಬೆಳಕು ಕೊರ್ಪುನಂಚಿನ ಒಂಜಿ ದೀಪ ಅಂಡ ಈ ದೀಪ ಪತ್ತೋಡ ಅಂಡ ಅದಕ್ಕೆ ಕಾರಣಕರ್ತರಾಯನಂಚಿನ ಆ ಎಣ್ಣೆಲ ಬತ್ತಿನ ಯಾನು ಎನ್ನನಿ ಸ್ಥಾನ ಕಲೆದಿನಂಚಿನ ಎನ್ನ ಕಾರ್ಯಕರ್ತರ ಕೈ ಚಾಚಿದು ಕೈ ಮುಗಿದು ವಿನಮ್ರವಾದ ವಿನಂತಿ ಮಲ್ತೊಂದುಲ್ಲ. ಒಂದು ಎನ್ನ ಚುನಾವಣೆ ಅತ್ತಿ, ಒಂದು ಮಿಥುನ್ ರೈನ ಚುನಾವಣೆ ಅತ್ತಿ, ಒಂದು ಕಾಂಗ್ರೆಸ್ ಪಕ್ಷದ ನಿಷ್ಠಾವಂತ ಸ್ವಾಭಿಮಾನ ನುಪ್ಪುನಂಚಿನ ಮಾತ ಕಾರ್ಯಕರ್ತರನ್ನ ಅಸ್ತಿತ್ವದ ಚುನಾವಣೆ. ಈ ಚುನಾವಣೆ ಒಂದು ಯುವತಿಗೆ ಅವಕಾಶ ಕೊಡ್ತೇವೆ. ಬಹುಶಃ ಆಯ್ತ ಅರ್ಥ
ಎನ್ನ ಪಕ್ಷದ ಮಾತ ಹಿರಿಯ ನಾಯಕರ್ನಕ್ಕಳು ಒಂಜಿ ಬಾರಿ ಮಲ್ಲ ಒಂಜಿ ನಿರ್ಧಾರ ಅಂತ ತೊಂದೆ ಬದಲಾವಣೆ ಮಲ್ಪುನಂಚಿನ ಅವಕಾಶ ಉಂಡು, ಬದಲಾವಣೆ ಮಲ್ಪುನಂಚಿನ ಅಗತ್ಯ ಉಂಡು, ಬದಲಾವಣೆ ಮಲ್ಪೋಡಾಂಡ ಒಂದು ಕಾರ್ಯಕರ್ತೆ ಮುಂತಾದ ಬದಲಾವಣೆ ಮಲ್ಪುಗ ಪಂಪುನಂಚಿನ ಒಂದು ನಿರ್ಧಾರದ ತೊಂದಿದ್ದೆ ಅಕ್ಕಲ್ ದೈದಿನಂಚಿನ ನಿರ್ಧಾರದ ಅಕ್ಕಲ್ ದೀತಿನಂಚಿನ ವಿಶ್ವಾಸ ದ್ರೋಹ ಆವಂದಿನ ಲೆಕ್ಕ ನಿಖಲ್ನ ಧ್ವನಿಯಾಗಿ ನಿಖಲ್ನ ಪರವಾದ ಯಾರಕ್ಲೆಗೆ ಒಂದು ಪ್ರಮಾಣ ಕೊಡ್ತಾರೆ, ಯಾರಕ್ಲ ಒಂದು ಸಂಕಲ್ಪ ಅಂತ ತೊಂದರೆ ನಿಖಲ್ನ ಧ್ವನಿಯಾದಿ ನಿಖಲ್ನ ಪರವಾದಿ ಯಾರಕ್ಲ ಒಂದು ಪಾತ್ರ ಕೊಡ್ತಾರೆ ನಿಖುಲ್ ಹೆಂಚಿನ ಎನ್ನ ಮಿತ್ತಿ ವಿಶ್ವಾಸ ದೀತಾರ ಆ ವಿಶ್ವಾಸ ಒಂದೇ ರೀತಿದ ಕಿಂಚಿತ ದ್ರೋಹ ಬರದಿನ ಲೆಕ್ಕ ಎನ್ನ ನಂಬುತ್ತಿನಂಚಿನ ಈ ಸಾವಿರಾರು ಸಂಖ್ಯೆಯ ಯುವ ಕಾರ್ಯಕರ್ತರನ್ನು ಪ್ರತಿಜ್ಞೆ ಮಾಡ್ಕೊಂಡು ಬರೋದಿಲ್ಲ ನಿಖಲ್ನ ದ್ರೋಹ ವಿಶ್ವಾಸಕ್ಕೆ ದ್ರೋಹ ಕನಂದಿನ ಲೆಕ್ಕ ಮೇ 13 ತಾರೀಕಿಗೆ ಹೆಂಚಿನ 21 ವರ್ಷದ ಬಿಜೆಪಿ ಪಕ್ಷದ ಭದ್ರಕೋಟೆ ಉಂಡ ಆ ಭದ್ರಕೋಟೆಯಲ್ಲಿ ಕಾಂಗ್ರೆಸ್ನ ಭದ್ರಕೋಟೆ ಅದು ಪರಿವರ್ತನೆ ಮಲ್ಪುನಂಚಿನ ಸಂಕಲ್ಪ ನಿಖಿಲ್ನ ಮಾತ್ರ ಪ್ರಮಾಣ ಮತ್ತೊಂದು ತಂದೆ ಡಿ.ಕೆ. ಶಿವಕುಮಾರ್ ಸರ್ ಬಂಡೆ ಎಂಕು ಮಾತ್ರ ನೈಜ ಹಿಂದುಲು ಬಿಜೆಪಿ ಪಕ್ಷದಕ್ಕೂ ಇನ್ನ ಮಿತ್ರರು ಕೆಲವು ಬಿಜೆಪಿ ಪಕ್ಷ ಕಾಂಗ್ರೆಸ್ ಪಕ್ಷ ಇನ್ನು ಸೇರ್ಪಡೆ ಆಗ್ತಿದೆ ಬಿಜೆಪಿ ಪಕ್ಷದಕ್ಕೂ ಒವೇ ಒಂದು ಸಮಾವೇಶ ಮಲ್ಪುನಾಗ ಒವೇ ಒಂದು ಕಾರ್ಯಕ್ರಮ ಮಲ್ಪುನಾಗ ಒಂದು ಘೋಷಣೆ ಮಾಡುವೆ ಎದೆ ತಟ್ಟಿ ಹೇಳು ನೀ ಹಿಂದೂ, ತೊಡೆ ತಟ್ಟಿ ಹೇಳು ನೀ ಹಿಂದೂ ಆಯ್ತಾ ಅರ್ಥ ತಿಗಲೆ ಬೊಟ್ಟುದು ಪಲ್ಲ ಈ ಹಿಂದೂ ಒಂದು ಏರೇನು ಕೆರ್ದಲಣ್ಣ ಈ ಪಲ್ಲ ಈ ಹಿಂದೂ ಒಂದು ಬಿಜೆಪಿ ಪಕ್ಷದ ಮಂತ್ರ ಅಂಡ ನೈಜ ಸನಾತನ ಹಿಂದೂ ಧರ್ಮ ಕುಟುಂಬಿನಂಚಿನ ಕಾಂಗ್ರೆಸ್ ಪಕ್ಷದ ಜಾತ್ಯತೀತ ಮನೋಭಾವನೆ ಮೈಗೂಡಿಸಿದಂಚಿನ ಮಾತ ಹಿಂದೂ ಕಾರ್ಯಕರ್ತರ ಮಂತ್ರ ಇಂಚಿನ ಬಂಡ ಎದೆ ತಟ್ಟಿ ಹೇಳು ನೀ ಹಿಂದೂ, ಅನ್ಯ ಸಮುದಾಯದವರ ಮನಸ್ಸನ್ನು ಗೆದ್ದು ಹೇಳು ನೀ ಹಿಂದೂ ಒಂದು ಕಾಂಗ್ರೆಸ್ ಪಕ್ಷದ ಸಿದ್ಧಾಂತ. ಈ ಸಿದ್ಧಾಂತ ಮೈಗೂಡಿಸಿದಂಚಿನ ಎಂಕುಲು ಬಹುಶಃ ಇನಿ ಬಿಜೆಪಿ ಪಕ್ಷದಕ್ಕೂ ರಾಜಕೀಯ ಲಾಭಕ್ಕೋಸ್ಕರ ಜಾತಿದ ನಡುಟು ವಿಷ ಬೀಜ ಬಿದ್ದು ನಂಚಿನ ಕೆಲಸ ಕಾರ್ಯ ಮಾಡ್ಕೊಂಡಿಲ್ಲ. ಐಟಿ ಸೈಪೂನು ಅಮಾಯಕ ಹಿಂದೂ ಕಾರ್ಯಕರ್ತರು ಐಟಿ ಒಂಜಿಕಾಯಿ ಸೈಕರೆಂಟ್ ಸೈಪೂರು ಮುಸಲ್ಮಾನ್ ಕಾರ್ಯಕರ್ತರು ಈ ರಾಜಕೀಯ ಲಾಭಕ್ಕೋಸ್ಕರ ಒವೇ ಒಂದು ಕಾರ್ಯಕರ್ತೆ ಸೈಯರ ಬಂದು ಎಂಕೆಲ್ಲ ಆಸೆ ಇಚ್ಚಿನ ಬಂಡ ಮಾತ ಸಮುದಾಯದಕ್ಕಲ್ಲ, ಮಾತ ವರ್ಗದಕ್ಕಲ್ಲ, ಮಾತ ರಾಜಕೀಯ ಪಕ್ಷದಕ್ಕಲ್ಲ, ರಾಜಕೀಯ ಮಲ್ಪೂರು ಆಂಡ ರಾಜಕೀಯಕ್ಕೋಸ್ಕರ ನೆತ್ತೆರ್ದ ಒಕ್ಕುಲಿನ ಬಾಡ್ರೆ ಬಲ್ಲಿ ರಾಜಕೀಯಕ್ಕೋಸ್ಕರ ಏರ್ಲ ಸಮುದಾಯದಕ್ಕೂ ಅನ್ಯಾಯವಾದಿ ಧರ್ಮದ ಸೈಯರ ಬಲ್ಲಿ ಬಂದ್ಪುರಂಚಿನ ಎಂಕಲ್ಲ ಉದ್ದೇಶ. ಬಹುಶಃ ನನ್ನ ಉಪ್ಪುನಿಕ್ಲೇಡ ಇರುವ ದಿನ ಯಾನಿ ಇರುವ ದಿನಕ್ಕೆ